ಅದ ದಾಯಕೆಂಡ ಈ ನೆಲತ ಶಕ್ತಿನ ನಮ್ಮ ಆರಾಧನೆ ಮಲ್ಪ ಜನ ನಿಖಲ ಅಮ್ಮ ಅಜ್ಜಿ ಅಪ್ಪ ಪುರ ಬಣ್ಪುನೆ ಉಳ್ಳಾಲ್ದಿ ನಡೆ ಬೋಪುನಿ ಅಂದ ಉಳ್ಳಾಲ್ದಿ ಬಣ್ಪುನ ಶಬ್ದ ತುಳುವತ ಉಳ್ಳಾಲ್ದಿಂದ ಬಣ್ಣ ನಂಗೆ ರೋಮಾಂಚನ ಆಪುಜ ದಾಯಕೆಂಡ ನಮ್ಮ ಮಾತೆಲ್ಲ ತುಳುವೆ ನಿಕ್ಲೆ ಪೂರ ಗೊತ್ತಿಪ್ಪಡೆ ಪೂರ ಬಾರಿ ಶೋಕ ನಿಕ್ಲೆಗೆ ತುಳುತ ಒಂಜಿ ಪಾಠ ಕಲ್ಪೆರೆ ಅವಕಾಶ ಆತೇನೆ 2009 ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಪಂಡದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಿದ್ದರು. ಆ ಸಂದರ್ಭದಲ್ಲಿ ನಾನು ಸದಸ್ಯೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯೆ. ಕರ್ನಾಟಕ ಘನ ಸರ್ಕಾರದ ಭಿನ್ನಪ್ಪ ಮಲ್ತದೆ ಆರು ತೃತೀಯ ಐಚ್ಛಿಕ ಭಾಷೆ ಅದು ಮೂಜನೆ ಐಚ್ಛಿಕ ಭಾಷೆ ಅದು ತುಳುನ ಅನುಷ್ಠಾನ ಮಲ್ತೇವೆ ಗೊತ್ತಿತ್ತು ನನಗೆ ಒಂದು ಗೊತ್ತಿಪ್ಪೊಡು ನಮ್ಗೆ ಶಾಲೆ ತೃತೀಯ ಐಚ್ಛಿಕ ಭಾಷೆ ಅದು ತುಳು ಅನುಷ್ಠಾನ ಮಲ್ಪೆರ ಕಾರಣ ಡಾಕ್ಟರ್ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಆರ್ನ ಕಾಲುಡು ಒಂದು ತುಳು ಅನುಷ್ಠಾನ ಐ ತುಂಬು ವೆಂಕಟರಾಜ ಪುಣಿಚಿತ್ತಾಯರು ತುಳು ಅಕಾಡೆಮಿದ ಸದಸ್ಯ ಆದಿತ್ತೇವೆ ಆರು ಮಲ್ಲ ಬರವುದಾರ ಆದಿತ್ತೇವೆ ಆರು ತುಳು ಲಿಪಿನ ಒಕ್ಕುದು ದೆತ್ತದು ಲೋಕಗು ತೊಜ್ಪಾಯಿನಾರ ಆರು ದುಂಬೆ ಇತ್ತಂಡು ತುಳು ಲಿಪಿಕ್ ಸಾರತ್ತ 100 ವರ್ಷದ ಇತಿಹಾಸ ಸಾರತ್ತ 100 ವರ್ಷದ ಇತಿಹಾಸ ತುಳು ಭಾಷೆಗೆ ರಡ್ಡು ಸಾರತ್ತ 200 ವರ್ಷ ಇತಿಹಾಸ ರಡ್ಡರ 1000 ವರ್ಷ ಇತಿಹಾಸ ಅಂಡ ಲೆಕ್ಕಗೆ ರಡ್ಡು ಸಾರತ್ತ 200 ವರ್ಷ ಇತಿಹಾಸ ಅಂಚಿತ್ತಿನ ತುಳು ಲಿಪಿ ಒಂಜಾತ್ ವಿದ್ವಾಂಸರನ್ನ ಕೈಟ್ ಮಾತ್ರ ಇತ್ತು ಗೊತ್ತಂಟ ಅವು ನಿಗ್ಲೆ ಗೊತ್ತಿಪ್ಪು ಶಿವಳ್ಳಿ ಬ್ರಾಣೇರ್ ನಗಲು ಅಕುಲು ತನ್ನ ತುಳು ಲಿಪಿಟ್ ತಾಡೆಯೋಳೆಲಿಡು ಸಂಸ್ಕೃತ ಶ್ಲೋಕಲೇನು ಪೂರ ಬರೆ ಹೊಂದಿರ್ತೀನಿ ತುಳು ಲಿಪಿಟ್ ಆ ಮುಖೇನ ಅಕುಲು ಸಹಿ ಪಾಡ್ನು ಅಷ್ಟಮಠದ ಮಠಾಧೀಶರ ನಗಲು ಇನಿಕುಲ ತುಳು ಲಿಪಿಟೇ ಸಹಿ ಪಾಡ್ನು ಅರ್ಥ ಅಂಚಾದ ತುಳು ಲಿಪಿ ಒಂದು ನೀನಿ ಅತ್ತ ನಿಗ್ಲೆ ಗೊತ್ತಿಪ್ಪಡಿ ಜೋಕುಲೆ ಕಾಶ್ಮೀರ ಗೊತ್ತಾಡತ್ತ ಕಾಶ್ಮೀರಡು ಶಾರದಾ ಲಿಪಿ ಬಂದಿತ್ತು ಕಾಶ್ಮೀರಡು ಶಾರದಾ ಲಿಪಿ ಸಂಸ್ಕೃತ ಗೌಲು ಶಾರದಾ ಲಿಪಿಟ್ ಬರೆ ಒಂದು ಲೇಖ ಬೊಕ್ಕೋ ನಮ್ಮ ಭಾರತ ದೇಶದಾದ್ಯಂತ ಸಂಸ್ಕೃತನು ದೇವನಾಗರಿ ಲಿಪಿಟ್ ಬರೆಬೇಕು ಸಂಸ್ಕೃತ ಕೊಂಕಣಿ ಪುರ ದೇವನಾಗರಿ ಲಿಪಿಟ್ ಬರೆ ವೈಟ್ ಆಂಡ ತುಳುನಾಡು ನಮ್ಮ ತುಳುನಾಡು ಸಂಸ್ಕೃತನು ತುಳು ಲಿಪಿಟ್ ಬರೆ ಹೊಂದಿತ್ತೇರು ನಮ್ಮ ತುಳುನಾಡು ತುಳು ಲಿಪಿನ ಸಂಸ್ಕೃತ ಬರೆ ಹೊಂದಿತ್ತೇರು ನಿಗ್ಲೆ ಕೊಂಚ ಕುಡಂಜಿ ವಿಷಯ ಬಂಪೆ ಕೇರಳದ ತಿರುವನಂತಪುರಂದ ಮಹಾರಾಜೆ ಅರೆಗೆ ಪೂಜೆಗೆ ಬೆರಳೆರಿಜ್ಜ ಎತ್ತು ಜನ ಬಟನಗಳಿಲ್ಲ ಕೈತಿರು ಪೂಜೆಗೆ ಬಟನಗಳಿಜ್ಜ ಅಪಗ ಮುಲ್ತ ತುಳುನಾಡದ ಶಿವಳ್ಳಿ ಬ್ರಾಣೆರಲ್ಲಿ ಲೆತೋಬೆ ಲೆತೋಂಬಾನಾಗ ನಿಕುಲ್ದಾದ ಇನ್ಕುಲ್ ಜಾದ ಅಂತಾರೆ ಪೂರ ತುಳುನು ಬರೆ ನೆಟ್ಟು ಬರೆ ಒಂದು ಬಾಯ್ ಹೋದಾನಗ ಅಲ್ತ ಮಹಾರಾಜೆ ಒಂದೇನು ತುಯ್ಯೆ ತೂದು ಬಂಡೇರು ಒಂದು ಬಹು ಲಿಪಿ ಒಂದು ತುಳು ಲಿಪಿ ಒಂದೇನು ಮಲಯಾಳಂ ಬಳಕೆ ಮಲ್ಪೋಲಿಯಾ ಲಿಪಿಕ್ ಭಾಷಾ ಭೇದ ಇಜ್ಜಿ ತುಳುನಾಡು ಸಂಸ್ಕೃತನು ತುಳು ಲಿಪಿಟ್ ಬರುತ್ತೇರು ಕನ್ನಡನು ತುಳು ಲಿಪಿಟ್ ಬರುತ್ತೇರು ತುಳುನು ತುಳು ಲಿಪಿಟ್ ಬರುತ್ತೇರು ಅಂಚಾದ ಮಲಯಾಳಂ ಬಳಕೆ ಮಲ್ಪೋಲಿ ಬಂಡೆ ಅಕುಲು ಏತ್ ಭಾಷೆ ನಿಮಿತ್ತ ಮೋಕೆ ಅಂತ ಕೇಂಡ ಒಕ್ಕ ರಾಜ ಬಣಬುನು ಪ್ರತ್ಯಕ್ಷ ದೇವರಿತ್ತಿ ಲೆಕ್ಕಂದ್ರೆ ರಾಜಾನುಷ್ಠಾನ ಭಾರಿ ಮುಖ್ಯ ಅವಳ ಅರಸು ಅನುಷ್ಠಾನ ಆಯ್ನೆಟ್ಟಾತ್ರ ನಮ್ಮ ತುಳು ಲಿಪಿನ ಅಕುಲು ತುಳು ಮಲಯಾಳಂ ಲಿಪಿಯಿಂದ ಬಂಡದು ಅವರು ಬಳಕೆ ಮಲ್ತೇರು ಓವು ಇನಿಕ್ಕಲ ಪ್ರಾಥಮಿಕ ಪಾಠ ಬಂಡ ಗೊತ್ತಾಂಡ ಒಂಜಿನ ಹಿಡಿದು ಶುರುವಾದ ಪಾಠಡು ಮಲಯಾಳಂ ಲಿಪಿ ಕಲ್ಪನಾಗ ಅಕುಲು ಬಂದ್ಪೇರು ಒಂದು ತುಳು ಮಲಯಾಳಂ ಲಿಪಿ ಒಂದು ತುಳು ಮಲಯಾಳಂ ಲಿಪಿ ಇಂದು ಒಂಜಿ ನಮ್ಮ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗೆ ಬಡವಿನ ಪದನು ನಮ್ಮ ರತ್ನಾವತಿ ಬೈಕಾಡಿ ಬಾರಿ ಬರಲು ಬಂದ್ಬೇಕು ರತ್ನಾವತಿ ಬೈಕಾಡಿನ ಮಗಳು ಉತ್ತಮ ನೃತ್ಯಪಟು ಆರ್ನ ನೃತ್ಯದೊಟ್ಟಿಗೆ ಒಂದು ತಂಡದ ಕೇರಳದ ನೃತ್ಯಪಟು ಉಳ್ಳೇರಿ ಎಕ್ಸ್ಟ್ರಾರ್ಡಿನರಿ ನೃತ್ಯಪಟು ಅದ್ವಿತೀಯ ನೃತ್ಯಪಟು ಆರು ಕೇರಳದ ಆರು ಒಂದು ಎಂಕ್ಲೆಗೆ ಸ್ಪಷ್ಟವಾದ ಬಂಡೇರು ಒಂದು ಎಂಕ್ಲೆಗೆ ಸುರುತ್ತ ಪಾಟೋಡು ಒಂದು ಇರ್ತದೆ ಅಂದ್ರೆ ಬಂಡ ನಿಕ್ಲೆಗ್ಲೆ ಗೊತ್ತಾಯ್ತು ಬಂದ್ರೆ ಒಂದು
ಐನೋಕ ಯಾನದಿನ ದಾಯ ಪಂಡೆ ಗೊತ್ತುಂಡ ಜೋಕುಲೆ ಇನಿ ಜೈತುಳ್ನಾಡು ಬಂಪನ ಸಂಘಟನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಬರ್ತದೆ. ಅಕಾಡೆಮಿದ ಅಧ್ಯಕ್ಷರ ವಿನಂತಿ ಮಲ್ತೇನೆ ಇಂಕುಲು ದಾದ ತುಳುತ ಕೆಲಸ ಮಲ್ಪೊಡು ಅಪಗ ಐಟೊಂಜಿ ರಡುಮೂಜಿ ಅಪ ಆ ಕಾರಣ 5 ಜನ ದಾನ್ ಆತೆ ತುಳು ಲಿಪಿತ ಪ್ರಖ್ಯಾತಿ ಇರ್ತೀನಿ ಬರವಲ್ಲ ಅಪಗ ತುಳು ಲಿಪಿತ ಟೀಚರ್ ನಕಲ ನಾಡುಟು ಒಯ್ಯ ಕೈ ಎತ್ತಂಡು ಅಪಗ ನಿಕುಲು ತುಳು ಲಿಪಿತ ಕೆಲಸ ಮಲ್ಪಲೆ ಬನ್ನಾಗ ಅಕುಲು ಮಲ್ತಿನ ಕ್ರಾಂತಿ ಓಡೆ ಎತ್ತಂಡಿಗೆ ಅನ್ನಗ ಇತ್ತೆ 35,000 ಮಿತ್ತು ಜನ ಒಂದೇನು ಸೇರಿನ ಮುಲ್ತ 200 ಐಕ ಸೇರಿಡು 35,000 ಮಿತ್ತು ಜನ ತುಳು ಲಿಪಿನ ಕಲ್ತೇರು ಐಕ ಕಾರಣ ಜೈ ತುಳುನಾಡು ಸಂಘಟನೆ ಅಕ್ಲಿಗೆ ತಾಟಿ ಕೊಟ್ಟಿದ್ದಾರೆ ಐಕ ಕಾರಣ ಜೈ ತುಳುನಾಡು ಸಂಘಟನೆ ಅಂಡ ಅಕ್ಕಿಲೆಗಿಲ ತುಳು ಕಲ್ಪವಡು ನನ್ನ ಜೋಶ್ ಬಂದ್ ಬರತ್ತ ತಿಕ್ಕೊಚ್ಚ ಹೌಸ್ ದ ಜೋಶ್ ಹೈ ಸರ್ ಬಂದಿದೆ ತಿಕ್ಕೊಡತ್ತ ತಿಕ್ಕೊಡುಂದಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಪಗ ದಾದ ಮಲ್ತಂಡಿಗೆಂಡ ನಿಕುಲು ತುಳು ಲಿಪಿ ಕಲ್ಪಲೆ ಎಂಗುಲು ತುಳು ಲಿಪಿಕ್ ನಿಕುಲಿಗೆ ಸರ್ಟಿಫಿಕೇಟ್ ಕೊರ್ಪ ಬಂಡೆ ಅವು ಕರ್ನಾಟಕ ಸರ್ಕಾರದ ಒಂಜಿ ತುಳು ಲಿಪಿತ ಅತ್ತಂಡ ಕಲ್ತಿನ ಅಕ್ಲೆಗೆ ಸರ್ಟಿಫಿಕೇಟ್ ತಿಕ್ಕುನು ಬಂದಾಗ ಅಕ್ಲೆಗೆ ಬಾರಿ ಖುಷಿ ಆಯ್ತು ಜೋಕುಲೆ ನಿಕ್ಲೆ ಗೊತ್ತಿಪ್ಪಡೆ ಜೈ ತುಳುನಾಡು ಸಂಘಟನೆದ ಸಹಕಾರಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಯತ್ನಡು ತುಳು ಲಿಪಿ ಯೂನಿಕೋಡ್ದ ಅಂಗಡದ ಇವತ್ತು ಸೇರಿದ್ರೆ 92% ಅಥವಾ 40% ಬಾಕಿ ಉಂಡು ಪೂರ್ತಿ ಆಯ್ರೆ ನಮಕ್ ತುಳು ಲಿಪಿಕ್ ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಾನ್ಯತೆ ನಮ್ಮ ತುಳು ಲಿಪಿಕ್ ತಿಕ್ಕದಂಡು ರಾಜ್ಯ ಬೊಕ್ಕ ರಾಷ್ಟ್ರ ಮಾನ್ಯತೆ ನಮ್ಮ ಅಂಜಾನೆಟ್ಟಾತ್ರ ನೆಕ್ ಕಾರಣ ಈ ಟೀಚರ್ಗಳ ಸಂಬಳಜ್ಜಿ ಆ ಟೀಚರ್ಗಳ ಸಂಬಳಜ್ಜಿ ಈ ಸಂಘಟಕಗಳ ಸಂಬಳಜ್ಜಿ ಲಾಭದ ಅಂತೆ ಬೆನ್ಪುನಿ ಓಲ್ ನಮ್ಮ ಬನ್ಲೆ ಓಲು ಸಂಬಳಜ್ಜಿ ಅಂತ ಬೆನ್ಪುನಿ ಓಲು ದೇವಸ್ಥಾನದಲ್ಲಿ ಎಡ್ಡೆ ಶಬ್ದ ಓಲು ಸಂಬಳಜ್ಜಿ ಅಂತ ಬೆನ್ಪುನಿ ನಮ್ಮ ಕುಟುಂಬದಿಲ್ಲಲೆ ನಮ್ಮ ದೇವಸ್ಥಾನಡು ನಮ್ಮ ಅಪ್ಪನ ಚಾಕಿರಿ ಮಲ್ಪುನು ಅಂದ ನಿಖುಲ್ನ ಅಪ್ಪೆ ಭಾಷೆದ ಬೆರಿಬುಲ್ಲಾಯಿನ ತುಳುಲಿಪಿ ಕಲ್ತಾರೆ ಜೈ ತುಳುನಾಡು ಸಂಘಟನೆ ತುಳುಲಿಪಿ ಕಲ್ತಿನ ಬಾಲೆ ಇನಿ ಮಾತಾ ಜೋಕಲೆಗೆ ತುಳುಲಿಪಿ ಕಲ್ಪರೆ ಅಲ್ಲಿಗೊಂದು ತಾಟಿ ಬಿಟ್ಟೊಡ್ಚ ಜೈ ತುಳುನಾಡು ಸಂಘಟದ ಗುರುಕಾರಿ ನಿಜವಾದ ಅರೆಗೆ ಆರ್ನ ಬಂಜಿದ ಬಡಿಕೆ ಬೇತೆ ಬೇತೆ ರೀತಿದ ಈ ಕೊಡ್ತುಡು ಕೊಂಡ ಸಂಪಾದನೆ ಅಪ್ಪ ನೆತ್ತ ಬಿರೋ ಬರ್ಪೇರು ಬೆಲ್ಪೇರು ಅರೆಗೆ ತಾಟಿ ಬಿಟ್ಟೊಡ್ಚ ನಿಕ್ಲೆ ಬಾರಿ ಕೊರಲು ಪರೀಕ್ಷೆಯ ತರಬೇತದ ಬಗ್ಗೆ ಬರೋ ತಿರುಪೇರತ್ತ ಆರು ಆಟದ ಎಡ್ಡ ವ್ಯಸನ ಅರೆಗಳೊಂದು ತಾಟಿ ಬಿಟ್ಟೊಡ್ಚ ನಿಕ್ಲೆಗೆ ಎನ್ನೊಂಜಿ ವಿನಂತಿದಾದ ಕೆಂಡ ಭಿನ್ನಪೋದಾದ ಕೆಂಡ ಜೋಕ್ಲೆ ನಮಕ್ ಭಗವಂತೆ ಜ್ಞಾನ ಕೊರ್ತೆ ಅರ್ಥ ಅಂಡ ಜ್ಞಾನ ಕೊರ್ತೆ ಅವೇನು ಸದ್ವಿನಿಯೋಗ ಮಲ್ಪುನು ಮಾಡ್ಬೇಕು ಎಟ್ಟೆಕ್ ಬಳಕೆ ಮಲ್ಪುನು ಖಾಲಿ ಪೊರ್ತಿಪ್ಪುನಾಗ ಒಂಜಿ ವೇಳೆ ನಿಖಿಲ್ದ ಮೊಬೈಲ್ ಇದ್ದಿಲ್ಲ ನಿಖಿಲ್ ಅಮ್ಮನ ಅಪ್ಪನ ಮೊಬೈಲ್ ತೆತ್ತೊಂಡು ಹೊರ ಒಕ್ಕಿಯರ್ಡ ಹುಲ್ಯ ಕಲಾಯಿ ನಲವತ್ತಲ್ಲಿ ಒಪ್ಪಂದಿರ್ತದೆ ಅವೇ ಪೊರ್ತುನು ನಿಖಲು ತುಳು ಲಿಪಿನ ಯಾನ್ ಕಲ್ತೆ ಯಾನು 10 ಜನಕ್ಕೆ ಕಲ್ಪಾವೆ ಯಾನು 100 ಜನ ಕಲ್ಪೆ ಬಂದನ ಒಂಜಿ ಹಟನು ತೆತ್ತೊಂಡರ ಎಲ್ಲದ ದಿನ ನಿಖಲು ತುಳು ಲಿಪಿಟ್ ಮಹತ್ ಸಾಧನೆ ಮಲ್ಪೆರೆ ಹಾಕೊಂಡು ನಿಖುಲು ತುಳು ಭಾಷೆಗೆ ತುಳು ಅಪ್ಪೆಗೆ ಒಂಜಿ ಮಲ್ಲ ಕೊಡುಗೆ ಕೊರ್ಲೆಕ್ಕ ಹಾಕೊಂಡು ನಿಖುಲು ತುಳು ಲಿಪಿ ಕಲ್ಪವರ ಏತು ಜನಕ್ಕೆ ಯಾನು ತುಳು ಲಿಪಿ ಕಲ್ಪವನ ಶಿಕ್ಷಕ ಆವಡು ಬಂದನ ಆಸೆ ಉಂಡ ಕೈದೆ ಮಾತೆಲ್ಲ ತೆರ್ಕೊಡ್ತಿ ಇಷ್ಟದ ಮಾತ್ರ ಯಾರು ಜಾತಿ ಜನಕ್ಕೆ ತುಳು ಲಿಪಿ ಕಲ್ಪವಡು ಭಾರಿ ಖುಷಿ ಅಂತ ತಿರ್ತಾರೆ ತಾಯಿ ಗೊತ್ತುಂಡೆ ನಿಖಿಲೆ ಗೊತ್ತಿಪ್ಪಡೆ ವಿದ್ಯೆ ಪಣಪು ನಾವು ಕೊಂಡು ತಂದು ಹೊತ್ತು ಮಾರಿ ಲಾಭ ಗಳಿಸಿ ಹೊಟ್ಟೆ ಹೊರೆಯಲು ವಿದ್ಯೆ ಏನು ಬಳೆಯ ಮಲಾರವೇನ್ ಮಹಾಕವಿ ರನ್ನಗೆ ಒಂಜಿ ಕಡೆ ಬಂತಿನ ಬಾತೆರ ವಿದ್ಯೆ ಪಣಪು ನಾವು ನಿಖುಲಿ ಏತ ಕಲ್ಪಯರು ಆತ ನಿಖಿಲೆಗೆ
ಅನುಭವಗೂ ಬರ್ಕೊಂಡು ನಿಕುಲೈಟ್ ಪರಿಣತೆ ರಾಪರು ನಿಕುಲೈಟ್ ಪರಿಣತೆ ರಾಪರು ಐಕ ಬಡಾದ ನಿಕುಲು ಮಾತಿರ್ಲ ತುಳು ಲಿಪಿನ ಕಲ್ಪಲೆ ನಿಕುಲು ಒಂಜಿ ಕವಿತೆ ಬರೆಯಂಡ ಅವೇನು ತುಳು ಲಿಪಿಟ್ ಬರಲಿ ಒವ್ಲೊಂಜಿ ಪುಸ್ತಕ ತಿಕ್ಕಂಡ ಖಾಲಿ ಬರಿಪಿನತ್ತೆ ಈತ ಕಲ್ತದ ಇವಾಗ ನನ ಬರೆಯುವುದಾದ ಗೊತ್ತುಂಡ ಒವ್ಲೊಂಜಿ ಕನ್ನಡದ ಪುಸ್ತಕ ನಿಗ್ಲೆ ಖುಷಿಯಾಡ್ ಒವೇ ಭಾಷೆದ ಪುಸ್ತಕ ಆ ಪುಸ್ತಕ ಒಂದೆಪ್ಪುಲೆ ಒಂಜಿ ಪುಸ್ತಕ ಬೆರೆಟದಿಲೆ ಐತ ಮುನ್ನುಡಿ ಐಕ್ ಸುರುತ್ತ ಪಾತೆರ ನಿಗಲು ತುಳುಟು ಬರಲಿ ತುಳು ಲಿಪಿಟ್ ಬರಲಿ ಪೂರ ಬರೆ ಒಂದು ಒಂಜೊಂಜಿ ಪುಟದ ಲೆಕ್ಕ ಮಲ್ತೊಂಡ ಪೂರ ಪುಟ ಖಾಲಿ ಅಂಡ ಮುಗಿಂಡ ನಿಕುಲು ಒಂಜಿ ಎಡ್ಡೆ ಸಾಹಿತಿ ಬರೆಯನಂಚಿತ್ತಿನ ಒಂಜಿ ಪುಸ್ತಕನು ತುಳುಕು ತರ್ಜಿಮೆ ಮಲ್ತಿನೇರೆ ಕುದರದ ಜಗತ್ ಈ ಒಂದೇನೆ ತುಳುಕು ತರ್ಜಿಮೆ ಮಲ್ತಿರ್ದು ಏತ್ ಪರ್ಲದ ಕೀರ್ತಿ ನಿಕುಲು ಕಲ್ತಿಲೆಕಲಾಂಡ್ ಒಂಜಿ ತುಳು ಲಿಪಿಟ್ ಪುಸ್ತಕ ಬರೆಯಲೆಕಲಾಂಡ್ ಮಲ್ಪರತ್ತ ಪಾರ್ದಾನ ಅವಲಂಚೆನೆ ಓದ ಪಾರ್ದಾನ ತಿಕ್ಕಂಡ ಅವೆಲ್ಲಂಚೆನೆ ಒಂಜಿ ಮಾರ್ಗಿಲ್ಲ ಕನ್ನಡದ ಬರಲೆ ಬರೆದಿತ್ತಿನ ಅಂತಲೇ ತುಳು ಲಿಪಿಟ್ ಬರಲೆ ನಿಕುಲು ಕಲ್ತಿಲೆಕಲಾಂಡ್ ನಿಕುಲೊಂಜಿ ಪುಸ್ತಕಗ ನಿಕುಲೊಂಜಿ ನಾಂದಿ ಪಾಡ್ಲೆಕಲಾಂಡ್ ಬರೆ ಬರತ್ತ ಜೋಕುಲೆ ಬರದೆ ಶಾಲೆದ ಪಠ್ಯನೆ ಬೋರ್ಡ್ ಆವಡ ಶಾಲೆಡೊಂಜಿ ನೀತಿ ಶಿಕ್ಷಣ ಅಂದಿಪ್ಪುಂಡತ್ತ ಅದನ್ನು ಒವೇ ಪಡ ಅವೆಲ್ಲ ನಿಕುಲು ಬರೆತಲ್ಪಲೆ ನಿಕುಲ ಗೆಡ್ಡೆ ಹಾಕಿ ಸರಿ ಕೊರ್ತು ಕಡೆ ಸೌಜಿ ಬಡಾಪುನ ಇಲ್ಲ ವೆಚ್ಚ ವೆಚ್ಚ ಮಲ್ತಿದ್ದೀರ ಶನಿವಾರ ಪರೀಕ್ಷೆ ಅರ್ಥಾಂಡ ಪರೀಕ್ಷೆಡ್ ನಿಕುಲು ಮಾತಿರ್ಲ ನೂದೆಟ್ಟು ನೂದು ಅಂಕದೆಪ್ಪರ್ ಎನ್ನ ಆಶೀರ್ವಾದ ನಿಕುಲು ಅರ್ಥಾಂಡ ನೂದೆಟ್ಟು ನೂದು ನಿಕುಲು ಅಂಕದೆಪ್ಪರ್ ಆಂಡ ಖಾಲಿ ಅಂಕದೆಪ್ಪರೆ ಹಾಕುದು ದಾದಾಲ್ಪಡು ಕಲ್ಪೊಡು ಓವುಲ ಬರೆದು ಕಲ್ಪೊಡು ಓದುದು ಕಲ್ಪನೆಕಲ ಬರೆದು ಕಲ್ಪನೆಕಲ ವ್ಯತ್ಯಾಸ ನಿಕಲ್ ಮಾತೆಲ್ಲ ಬರೆದು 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 ನಿಕಲ್ನ ಕಾಕಜಿ ಬರಿದು ಪೆನ್ನು ತರೆದು ನಿಕಲ್ ಕಲ್ತರಂದಂಡ ನಿಕಲ್ ಬಾರಿ ಸರ ಖುಷಿ ಅಂಡತ್ತ ಕರಿನ ಮುರಣಿ ಮುಟ್ಟ ತುಳು ಅಕಾಡೆಮಿದ ಅಧ್ಯಕ್ಷ ಆದಿತ್ತೆ ಎಂಕ್ ಬಾರಿ ಖುಷಿ ಉಂಟು ಮೂಜಿ ವರ್ಷ ಸೇವೆ ಮಲ್ತಿನ ಎಡ್ಡೆ ತುಳುಕು ಬೆನ್ಪನಗಳೊಟ್ಟಿಗೆ ಕೆಲಸ ಮಲ್ತಿತ್ತೆ ಇತ್ತೆ ಬಾರಿ ಬೇಜಾರುಂಡು ದಾದಕೆಂಡ ತುಳುವೆರೆಗೆ ಕಲ್ಪೆರೆ ಬೋಡಾಪನ ಜೋಕುಲೆಗೆ ಒಂಜಿ ಸರ್ಕಾರದ ಒಂಜಿ ಪ್ರಮಾಣ ಪತ್ರ ಕೊರೆ ಆಪು ಜತ್ತ ಪಂಪನ ಚಿತ್ತನ ಬೇಜಾರುಂಡು ಎಲ್ಲದ ದಿನ ನಿಕುಲು ಕಲ್ಪಡು ನಿಕುಲು ಮಲ್ಲ ಜನಾವುಡು ನಿಕುಲು MLA MP ತಂಡ IAS IPS EC ತಹಶೀಲ್ದಾರ ನಿಕುಲು ಮುರಾದ್ ಎಲ್ಲದ ದಿನ ತುಳು ಭಾಷೆ ಒರಿಯೊಡ್ಡ ಎನ್ಮನೆ ಪರಿಚಯದಗೂ ಸೇರೋಡು ಒಯ್ಕ ಸೇರೋಡು ಎನ್ಮನೆ ಪರಿಚಯದಗೂ ಸೇರೋಡು ಒಯ್ಕ ಎನ್ಮನೆ ಪರಿಚಯದಗೂ ಸೇರೋಡು ರಾಜ್ಯದ ಅಧಿಕೃತ ರಾಜ್ಯ ಭಾಷೆ ಅವಡು ರಾಜ್ಯದ ರಾಜ್ಯ ಭಾಷೆ ಅವಡು ನಿಕಲ ಒಂಜಿ ಬಂದ್ಬೇಕು ಕೆಬಿ ಬಾತೆರ ಕೆಲವೊಂದು ಸರ್ತಿ ಜೋಕುಲ್ ಬನ್ನ ಬಾತೆರ ಮಲ್ಲಾಕ್ಲೆ ಮುಟ್ಟುಂಟು ನಿಕಲ್ನ ಶಾಲೆಗೆ ಏರಾಣ್ಲ ಭೇಟಿ ಕೊರ್ರೆ ಸರಕಾರಿ ಅಧಿಕಾರಿ ನಕಲು ಬತ್ತಿರಲ್ಲ ಏರಾಣ್ಲ ಮಂತ್ರಿ ನಕಲು ಬತ್ತಿರಲ್ಲ ನಿಕುಲು ಮಾತ ಪ್ರಶ್ನೆಗೆಲ್ಲೇ ಐತೊಟ್ಟಿಗೆ ಲಕದುತ್ತಿಗೆಲ್ಲೇ ಈ ನೆಲದ ಮಾತೃಭಾಷೆ ಆಗಿರುವಂತಹ ತುಳುವನ್ನು ಯಾವಾಗ ಅಧಿಕೃತ ರಾಜ್ಯ ಭಾಷೆ ಮಾಡ್ತೀರಿ ಅಂತ ರಾಜ್ಯದ ಕಡೆಗೆ ಯಾವಾಗ ನೀವು 8ನೇ ಪರಿಚಯಕ್ಕೆ ಸೇರಿಸ್ತೀರಿ ಮಾಡಿದ ಕೇಂದ್ರದ ಎಲ್ಲ ಬತ್ತೆರಡ ಕೇಂದ್ರ ಧೈರ್ಯ ಮಲ್ಪುಲೆ ಅಪಗ ನಿಖಿಲೆಗಳ ಕೀರ್ತಿ ಬರ್ಕೊಂಡು ತುಳು ಭಾಷೆಗಳ ಮೌಲ್ಯ ತಿಕ್ಕೊಂಡು ಸೊಲ್ಲೆ